ನಾರಾಯಣ ಬೋ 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 ಆಲ್ವೇರವ ಇರಪ ಸಾಮೂನವ ಅಂಗರ ಜಲ ಬರ್ಕೆಗೆ ಕಡ ಎರಡ ಪವ ಸಿರಿಡೆವ ದಾರವೈತವ ಎಂಕುಲು ಈರೇಕೆವ ಕೊರ್ಪ ಇರವ ಕೊಟ್ಟರಡಿಗೆವ ಅಲೆ ತೊಂದುವ ಪೊಲೆ ಇಜಿಂಡ ಸಾಮವ ಪೊಗ್ಗರವ ಬುಡಯಲುಂದವ ಪಂಡರ ಬೊಲವರ್ಯವ ಚತಿರಿಲು ನಾರಾಯಣ ಪೋ ಬೊಲವರ್ಯವೇ ಚತ್ತಿರಿಲ ಪೋ ಕರೆದವು ಕರ್ಕಡೋಡು ಕೆವಿತ ಗುಂಡಾಲೋಡು ಮುಕುದ ನತ್ತಿಡೇವೆ ಬತ್ತದೇವೆ ಪೊಗುದಲು ಪೋ ಸಮೋವು ಕೊಟ್ಟರಡಿಗೂ ಪೋ ಇನ್ನೇವೆ ಪೋಲಂದೇವೆ ಪಂಡ ಅಲೇವೆ ಪೊಪೊಲವು ಚತ್ತಿರಿಲ ಪೊಪೊಲಂದೇವೆ ಕೆಂಡರೆ ಕೊಟ್ಟರಡಿದವು ನಾರಾಯಣ ಕೊಟ್ಟರಡಿದಲ್ವೆರೆ ಇರೆಗೆ ಸಿರಿನಿಲೆ ತೊಂದು ಪೊಡುಂದಂಡ ಸಾಮುಡಾವೋ ಇಜ್ಜಂದಿನಾವೋ ಮಲ್ಪೊಡು ಪೊರ್ಚೈನಾವೋ ಪಾತೆರುಡು ಸಾಮುಡಾವೋ ತುಚ್ಚಿವೆ ತುಚ್ಚಿ ಇದು ಬತ್ತಿರುಡು ತಂಜನುಡು ಕಲ್ಲುಂಡುವನುಡು ಬೆಂಜನುಡು ಬಾರುಂಡುವನುಡು ಚಪ್ಪೆಗನಗ ಬೆಚ್ಚಂದುವನುಡು ಬೆಚ್ಚಗನಗ ಚಪ್ಪೆಂದುವನುಡು ನಾರಾಯಣ ಕೊಟ್ಟರಡಿದವು ಬೆಂದರಿಗೆ ಕೈ ಪಡೆಯರಡ ಬೆಚ್ಚ ತುಂಡವು ಚಪ್ಪೆಂದವನುಡು ಚಪ್ಪೆ ತುಂಡವು ಬೆಚ್ಚಂದವನುಡು ಇಜ್ಜಾಂದಿನ ಪೂರ್ವ ಪಂಡದಲಿಗೆ ಕೈಬಾತಲತ ಗುದ್ದುಡು ಇರೆ ಕರುವತ್ತಲತ ದೊಂಕುದು ಕೊಟ್ಟರಾಡಿದ ಎರಮ್ಮ ನಡೆದೇವು ಅಂಗರ ಜಲವು ಬರ್ಕೆಗೆ ಕಡದೇವೆ ಕೊರುಡೊಂದು ಪಂಡರೆ ಬೋಲವರಿ ಜತ್ತಿರಿಡು ಈ ಜಿಂಡಾವು ತಿರಿನೇ ಪೊಗ್ಗರೆ ಪುಡಯುಲಂದೇವೆ ಪಂಡರೆ ಮಾವು ಬೋಲವರಿ ಜತ್ತಿರಿಡು ಪೋ ನಾರಾಯಣ ಪೋ ಕೊಟ್ಟರಡಿದಲ್ವರಿಗೆ ನೆನಿ ಬೋಲ ಮಲ್ಲಿಗೆಡ್ದು ಜತ್ತುನು ಬತ್ತಿರಿಗೆ ನೆನಿ ಕೊಟ್ಟರಡಿದ ಅರಮನೆಗೆ ಬತ್ತೆ ಕೊಟ್ಟರಡಿದ ಅರಮನೆಗೆ ಬತ್ತಿನಾರೆವ ನಾರಾಯಣವ ಸಾಂಬವ ಆತೇನವ ಅಟ್ಟಿಲವ ಕಾಯಿ ಜವ ಬೆಂದರು ನಡಂಜವ ನೆದ ಮಸಾಲೆವಲೆ ಮೇದೆವ ಜಲಕಲೆ ಉಂಡು ನಸವ ಮಲ್ಪುಲೆಂದೆವ ಸಾಮೋವ ಬಂಡೆರು ನಾರಾಯಣವ ಅಲ್ವರೆಗೂ ಪವ ಬಂಗಾರನೆದರಿಯವು ಬೊಲ್ಲಿದ ಎಡ ಸಕ್ಕಂಡವ ಕೊರಿಯರವ ಸಮೋ ಎನ್ನದ ಮಸಾಲವ ಎರೆ ಪವ ಕೊಟ್ಟರಡಿದವ ಅಲ್ವೆರು ಬೆಂದಿರವ ಸಾಲೆಗೆ ಪೊಯ್ಯರು ಬವ ಬೆಂದ್ರಿಗೆ ಕೈಯೇ ಪಡೆರ ನಾರಾಯಣ ಬೋ ಸಾಂಬೋ ಬೆಂದಿರುಂದು ಕೊದ್ದಿಂಡು ಗುರ್ಕಿಡು ಕೈಯೇ ಪಡ್ರ ಪೂಜೆ ಸಮೋ ಒಂದು ಎಂಕಮಿಯರ ಕೈತದ ದೀತನ ಸಾಮೋಯೇ ಪಂಜಿಗೆ ಮೈ ಪರ ಕೈದು ನಂದು ಕೆಂಡರು ನಾರಾಯಣ ಬೋ ಸಮೋ ಚಪ್ಪೆ ಕುಂಡುದು ಬಲ್ಲಯ ಬೋಸ ಮುಂದು ಮಣ್ಣೆರಂಗ ನಾರಾಯಣ ಸಾಮು ಚಪ್ಪೆ ಕುಣುದು ಕುಟ್ಟುದು ನೇರಿನೇವೆ ಚಪ್ಪೆ ಮಲ್ಪನಾಗ ಒಂದು ಚಪ್ಪೆತ್ತ ಸಾಮು ಉಂದಿನೇರೇವ ಮೀಪುನು ಎಂಕ ಸಿತಾವೋ ಅವದು ಜರ ಬರುಡು ಮಲ್ತಾನಂದೇವ ಕೆಂಡರಂಗ ಕೊಟ್ಟರಡಿದವು ಅಲ್ವೇರು ಭಾರಿ ಬಂಗೋಡು ಬೆಂದ್ರ ಸಾಲಿಡ್ದು ಮೀದು ಜಲ ಕದಿಯಲ್ಲ ಜಮಗುಂಡುಗು ಪೋನಗ ಬೋ ಸಾಮು ಕೊಟ್ಟುಲ್ಲ ಮನೆ ಏರು ಬಂಗವಾರದು ಕೊಡಿದುಂಡು ಇರ ಪಾಡಿರು ಕನೆಯಲೆ ಕವಂಟ ಇರ ನರಂಗೆದ ಉಪ್ಪಡು ಪಾಡಿರು ಬೊಲ್ಲರ್ಥ ಬೋವನ ಬಲ ಸೇರೆ ನಾರಾಯಣ ಸಾಮು ಅಲೆಗೋಟ ಇನ್ನೊಂದು ಭಾಗ್ಯ ಹುಲಿ ಕೊಟ್ಟುದು ಮುನ್ನೊಂದು ಭಾಗ್ಯ ಮುಂಚೆ ಕೊಟ್ಟುದು ಮೂಜಿ ಭಾಗ್ಯ ಕುದ್ದೆಲು ಪಾಡ್ಯರು ಪಿಂಗನಡು ಪೇರು ಗಿಂಡೆಡೆ ಕೊಜಪ್ಪು ಕೊರಿಯರೆ ನಾರಾಯಣ ಸಮೋ
ನೆಲವೋರ್ನದೆನ್ನೆ ಪತ್ಯವ್ರನದನಿ ಇವರು ಸೇರಿ ಉಂಡೋ ದೊನಸ ಮಲ್ಪುಲೆಡಂಜ ವೆಂದೇ ಪನ್ನ ಗೋ ನಾರಾಯಣ ಕೊಟ್ಟರಡಿದಲುವೆ ಪಂಡಿರಿಗೆ ನಯೇ ನೊಪ್ಪೋಗು ಕೈ ಬಡಿರಿ ಒಂದು ದಯೇ ಸಂಜಾನ ಕಟ್ಟದು ಪೋತುಂಡೆ ಸಾಮು ಒಂದು ಎಂಚಿನಕಿ ಎಂಕು ತಿನರೆ ಮಲ್ದನ ಎರೆಗೆ ತಿನರೆ ಮಲ್ದನೊಂದು ಬೆಚ್ಚಕ್ಕನಲಂದು ಪಂಡಿರೆ ಕೊಟ್ಟರಡಿದಲು ವೆರು ಚಪ್ಪೆನಿಗೊನು ಎರು ಸಾಮು ಬೆಚ್ಚಗ ನತ್ತು ಬಣ್ಣಗ ಒಂದು ಕೊಜ್ಜಂಗಿಲಕ ನತ್ತು ಪಾಡ್ಯನೆ ಸಾಮು ಏ ಬೆಚ್ಚೊಡು ಕೈ ಬಾಡ್ರ ಪೂಜಿ ಚಪ್ಪೆಗನಲಂದು ಪಂಡಿರ ನಾರಾಯಣ ಬೋ ಕೊಟ್ಟರಡಿದ ಬೋ ಅಲ್ವೇರು ಸೊಚ್ಚೆ ಬೇ ತುಚ್ಚಿದೆ ಸಾಮುಡ ಬೋ ಪಾತಿರಿರು ನಾರಾಯಣ ಸಾಮು ತಂಜನೋಡು ಕಲ್ಲುಂಡು ಬೆಂಜನೋಡು ಬಾರುಂಡೆ ಸಾಮುಂದು ಪಂಡೆರೆ ಕೊಟ್ಟರಡಿದ ಅಲ್ವೇರು ಉಂಡುದವನಾತು ಮಲ್ಪುನೈನು ಬುಡುದು ಜಿಡಿಕ ಲಕ್ಕಿರು ನಾರಾಯಣ ಸಾಮು ಸಾಮು ಎಂಕದೇ ನರೆಮಲ್ದನ ಅಡಿಗೆನ ಸಾಮು ಒಂದು ನಾಯಿಗದಿ ನರೆಮಲ್ದನ ನಂದಕ್ಕಿಂಡಿರಿ ಕೈ ಪತ್ತಲಾತ ಗುಜ್ಜೆರೆ ಸಾಮು ಕಾರವಾತಲತ ತುಂಕಿರು ನಾರಾಯಣ ಬೋಲ ಮಲ್ಲಿಗೆಗೆ ಪೋಯರ ಬೋಲ ಮಲ್ಲಿಗೆಡವ ಇರುಂಗು ಸತ್ಯವ ಮಾಲಕಂದವ ತಿರಿಣೆ ಬೋಲವ ತಿರಿಲವ ಅಲ್ಲೇ ತೊಂದವ ಬೌದ್ಧರತೆ ಅಲೆ ನವ ತುಡೆತ್ತವ ಪೊರ್ಲುಗೋವ ಮಂಕ ಮರ್ಲವ ಕೆಟ್ಟೆರಡ್ಜೋವ ಇರುಂಗು ನಾರಾಯಣವೋ ಗಣಜವ ಪವ ಕರೆದ ಕರ್ಕಾಡವೋ ಮುಕುದವೋ ನತ್ತಿಡೆ ಕೆಬಿತ ಗುಂಡಲೋಡವೋ ಯಾನವೋ ನಾರಾಯಣವೋ ಅಣಜವ ಅಂಗರ ಜಾಲವೋ ಬರ್ಕೆಡ್ದಂಗೋ ಬವ ಕೊಟ್ಟರ ಅಡಿಗೆ ಬತ್ತೆವ ಪೊಗ್ಗುದೇ ನಾರಾಯಣವೋ ಅಣಜವ ಇನಿ ಹಿರೇಕೆವ ತಂಜನೋಡು ಕಲ್ಲಾಂಡವ ಬೆಂಜನೋಡವೋ ಬರತು ನಡ್ಜವಂಗೋ ಜೊಂಪು ಹೋಗವೋ ದುನ್ನಾಂಡವೋ ಬುರುಗು ದುಂಡವೋ ಪುಜಿ ಅಡ್ಜವಂಗ ಪವ ಯಾನೆವ ಪೋ ಪೆಂದವ ಪಂಡೆರ ಪವ ಸಾಮವ ಬಡ್ಜವಂಗೋ ನಾರಾಯಣವೋ ಸಾಮೋ ಈರೆವೆ ಕುಲ್ಲು ಲೆಡ್ಜವಂಗ ಪವ ಯಾನೆ ಪೋ ಪೆಂದವ ಪಂಡೆರಂಗೋ ನಾರಾಯಣವೋ ಸಾಮೋ ಕುಂಟೋನವೋ ತೆರೆ ಗಂಟವೋ ಕಟ್ಟದವೋ ಬಿದಡಿರುವೋ ಪವ ನಾರಾಯಣವೋ ಸಾಮೋ ತಾರಾಯವೆ ಗಡಿಯವೆ ಕಟ್ತಿರುಂಗೋ ಪವ ನಂದ ದೀಪವೋ ಪುತ್ತಯಿರುಂಗೋ ಜೋಡುವೋ ತಿರಿದು ಪೆವೆ ಮಾಯವೋ ಮಲ್ತಿರೆವೋ ಕೊಟ್ಟರಡಿಡುಂಗೋ ನಾರಾಯಣವೋ ಸಾಮೋ ಪೆರಿನವೋ ಗೊಲಿಲ್ಲವ ಮಲ್ತಿರೆ ಕಂಚಿನವೋ ತಟುಗುನು ಮಾಯವೋ ಮಲ್ತಿರಿದಮೋ ಗಡಿಗಾರ್ತು ನಂದಲ ಪುತ್ತದು ದಿಯರಿ ಸಿರಿಯೇ ಬೋಲವೋ ಮಲ್ಲಿಗೆಡ್ದವೋ ಕೊಟ್ಟರಡಿಗೆವೋ ಬತ್ತದೇವೋ ಪೊಗ್ಗೆಲುಡಂಗೋ ಯಾನ ಬೋತ್ತದನವೋ ನಂದ ದೀಪಂಗೋ ಸತ್ಯದ ಮಗ ಲಂದಂಡೋ ಸಿರಿನವೋ ಬಲತ ಕಣ್ಣಿಗೆ ಪಗರ್ಯ ದೇವ ಪಡು ಎನ್ನಲಾರ್ಜವೆನ ರಡ್ಡೆ ಕನ್ನಗಿಲ ಬೋ ಪಗರ್ಯ ದೇವ ಎಡ್ಪಡು ಎನ್ನಲಾರ್ಜವೆನ ರಡ್ಡು ಕನ್ನುಲ ಪೋಡು ಸಿರಿನ ಒಂಜಿ ಕಣ್ಣು ಪೋಡುಂದಿರಿ ನಂದಾಲ ಪೊತ್ತದು ಏರಿ ಕುಂಟುದ ಗಂಟು ಪತ್ತಿರಿ ಕೊಟ್ಟರಾಡಿದರ ಮನೆ ಜತ್ತೋನು ಪೋಯರೆ ಬೋ ಸಾಮೋ ಪೊಡ್ಜೋ ನಾರಾಯಣ ಸಾಮುಗಿನಿ ಅಂಗರ ಜಾಲ ಬರಿಕೆಗೆ ದೂರುಡು ಪೋಪುನ ತುಪ್ಪಿರಿ ಬಾಮೋ ಕೆಲ್ಲೆ ಎರಡು ಸುಂಕನಾದ ಉಜ್ಜಲ್ಲು ಕುಲ್ಲೊಂದು ಎನ್ನ ತಂಗಡಿ ಸಾಮೋ ಇನಿ ಮೋಟ ಯಾನದುಲೆ ತೊಂದು ಬೌದುಲ್ನ ಜಾಲದು ಬತ್ತಲ್ ನಜ್ಜಿ ಇನಿದಾನೆ ಬತ್ತೊಲಪ ಸಾಮು ಒಂಜಿ ಸಾದಿಡುವರ್ತಿ ಬತ್ತಲೊಂದು ನಿಲ್ಕೆ ತುಪೆರೆ ಬೋ ನಾರಾಯಣ ಬೋ ಕೆಲ್ಲೆ ಎರಡು ಸಾಮು ಬೋದು ಪೋದು ಕುರುವ ಕಿಲಿಡವುಲ ಏಲದಯ್ಯ ಮಗುಂಡುಗು ಪೊಯ್ಯರು ಕುಂಟುದ ಗಂಟು ನಂಚಿದಿನಗ
ಅಂಗರಾಜಾಲ ಬರಿಕೆದ ಮುಕ್ಕೆಲ್ಲೇರಿ ಅಲ್ಲದೆ ಮಗುಂಡುಗು ಪೊಯ್ಯರೆ ಸಾಮನುದೇ ಕೊಂಡುದು ಮತ್ತೇರೆ ಸುಂಕನಾದ ಉಜ್ಜಲ್ಡು ಕುಳ್ಳುದು ಜಕ್ಕೆಲ್ಡು ಪಾಡೊಂದು ನಾರಾಯಣ ಮಗ ಸಾಮೋಬೋ ಇನಿ ಬೋಟ ಕರದ ಕರ್ಕಡೋಡು ಮುಂಕುದ ನತ್ತಡಿಕೆ ಬಿತ್ತ ಗುಂಡಲೊಡು ನೀನನೆಯಾನ ಅಂಗರಜಾಲ ಬರಿಕೆ ಹಿಡಿದು ಕೊಟ್ಟರ ಅಡಿಗೆ ನೀನನ್ನು ಧರ್ಮದಾರೆ ದಂಗದು ಕೊಡ್ತೆ ಮಗ ಇನಿ ಬೋಟ ಯಾನದು ನೀನಲ್ಲಿ ತುದು ಬೌದುಲ್ ನಜ್ಜಿ ಅದು ಬೌದುಲ್ ನಜ್ಜಿ ಇನಿದಾನೆ ಬತ್ತಂದೆ ಕೆಂಡರ ನರೋಜಿನಾವೋ ಬಾಂಬೋ ಕೆಲ್ಲೆ ಎರಡೋ ಬಾಮಿತ್ತೆ ಬಾಮಿತ್ತದು ಸಂಗಡಿನೇ ಕೆನ ಕವಂಡಿರು ನರೈನೋ ನೆರಡೋ ಅರೈನ ನೆರೈನಿ ಕೊಟ್ಟಾರಡಿದೆ ರಮ್ಮನೆಡೆ ಇನಿ ಬೋಟಯ್ಯನೇ ಕರಮೇದಿ ಕಡುಪ ಒಂದು ಸೂಸುಂಟನ್ನು ದೀಪ ಒಂದು ಬೇಲೆ ಕಾಲೆ ಮತ್ತು ನಿತ್ತೆ ಕೊಟ್ಟರಾಡ್ದು ಬೋಲ ಮಲ್ಲಿಗೆ ಹಿಡ್ದು ಕೊಟ್ಟರಾಡಿಗೆ ಎನ್ನಲಾಡ್ದು ಸಾರಿ ಪಾಡೊಂದು ಇಚ್ಚೆರಿಯೇ ನಾರಾಯಣ ಬೋ ನರ ಬೋಲವಾಲಿಗೆ ಬೋಲವಾರಿ ಚತ್ತಿರಿಲೆ ಒಟ್ಟು ಸತ್ಯ ಮಲಕೊಂದ ಸಿರಿ ವೈದೊಲಗೆ ಎನ್ನಲಾರ್ಜು ಸಂಜನೋಡು ಕಲ್ಲುಂಡು ಬೆಂಜನೋಡು ಬಾರುಂಡು ಪಂಡೇರಿ ಕೈ ಪತ್ತಲಾತ ಗುದ್ದುದಿರೆಂಕ ಕಾರು ಪತ್ತಲಾತ ದುಂಕಿರಿ ಯಾನೆ ಪತ್ತೆ ಎನ್ನೆರೆಂದು ಪಂಡರೆ ಬೋ ಸಮೂ